ಹಲೋ ಪ್ರಕಾಶ್ ಸರ್ ಬರ್ಲೆ ಅಂದ அப்படி யாரும் ಚೂರು ಬಿಸಿ ಇಲ್ಲ ಅಂದಂದು ಎಂಕಲ್ಲ ಮಾಡಿ ಬ್ರಾಂಚಸ್ ಮಸ್ತ್ ಉಂಡತೆ ಅಂದ್ ಅಂದ್ ಒಂದು ಫಸ್ಟ್ ಬ್ರಾಂಚ್ ಅಂದ್ ಗೋಬಿ ಮಂಚೂರಿ ಎಂಕಲ್ಲ ನ್ಯಾಷನಲ್ ಅವಾರ್ಡ್ ಸಿಗುತ್ತೆ ಅಂದ್ ಎಂಕಲ್ಲ ಅಟಿಲ್ಲೆ ಮಾತ್ರ ಎಡ್ಡೆಲ್ಲೆ ಅಂದ್ ಅಟಿಲ್ದೆ ಭಯಂಕರ ಟೇಸ್ಟ್ ಫುಡ್ ಬಂತು ಅಂದ್ ಚೂರು ಏನ ಹಾ ಅಂದ ಆಗ್ಬಂಡು ಬೋನಸ್ ಮಾಡ್ತಾರಲ್ಲ ಬಿಡ್ಸೋತಿದ್ಯಾ ಅಂದ್ ಓ ಐತೆ ಎಲ್ಲ ಫಂಕ್ಷನ್ ಐತೆ ಏತ್ ಆರ್ಡ್ರ್ 2,000 ಐತೆ ಅಂದ್ 2,000 ಗೋಬಿ ಮಂಚೂರಿ 2,000 ಪನ್ನೀರ್ ಮಸಾಲ 2,000 ಉಂದತೆ ಎಂಗುಲು ಮಲ್ಪ ಅಂದ್ ಎಂಗುಲು ಕಂಪ್ಲೀಟ್ ಮಲ್ತು ಬರ್ಪ ಅಂದ್ ಏನೋ ಗೊತ್ತುಂಡೆ ಅವು ಒಂಚೂರು ಡಿಸ್ಟರ್ಬೆನ್ಸ್ ಅವ್ನು ಏರ್ ಬಂದ್ ಗೊತ್ತಾಯ್ಜಿ ತುಕ ಅತ್ತ ಯಾನ್ 2,000 ಕಂಪ್ಲೀಟ್ ಮಲ್ತು ಬರ್ಪೆ ಅಂದ್ ದಾರ ಮಂಡೆ ಚರ್ಪಜಿ ದಾರ ಯಾನ್ ಬಿಸಿ ಇಜ್ಜಿ ಗೊತ್ತಾಂಡೆ ಯಾನ್ ಕಂಪ್ಲೀಟ್ ಬಿಸಿ ಇಜ್ಜಿ ಟೋಟಲ್ ಅದು ಅಂದ್ ಆವಿಯೇ ಅವು ಪ್ರಕಾಶರೇ ಯಾನ್ ಮಲ್ತು ಬರ್ಪೆ ಅಂದ್ 2,000 ಐತೆ ಇದು ಎಲ್ಲಂಜಿ ಐತೆ ನೆಕ್ಸ್ಟ್ ದಿನನೇ ಎಂಕಲೆ 10,000 ಗೋಬಿ ಮಂಚೂರಿ ಮಲ್ಪರಂಡು ಅಂದ್ 10,000 ಎಂಕಲು ಮಲ್ತು ಬರ್ಪ ಓ ಎಂಕಲ ಪಾಸ್ಪೋರ್ಟ್ ಮಲ್ಪನೆ ಆಯ್ ಯಾನ್ ಪಲ್ಲೆ ಕೊಲ್ಲೆ ಅಂದ್ ಇಜ್ಜಿ ಅವು ಪಂಡೆ ಅವು ಯಾನ್ ಮಲ್ಪ ಪಂಡ ಒಂಚೂರು ಡಿಸ್ಟರ್ಬೆನ್ಸ್ ಉಂಡು ಯಾನೆ ಕಡೆ ಪನ್ನ ಒಂಚೂರು ಪಂಡ ಅಂದ್ ಇದು ಜನ ಇರ್ ಕಡಪುಡವ್ರು ಬಂದ ಜನ ಬಡ್ಚಿ ಆರು ಎಂಕಲ್ಲ ಎಕ್ಸ್ಪರ್ಟ್ ಕುಕ್ಕರ್ ಗೊತ್ತಂಡೆ ಗೋಬಿನ ಅಡಿಗೆ ಪನ್ನೀರ್ ಮಲ್ಪುನ ಒಂಜಿ ಕೆಪಾಸಿಟಿ ಅಂದ್ ಆರೆಗುಂಡು ಕರೆಕ್ಟ್ ಅಂದೆ ದೀಪ ಸಂತೋ ಎಲ್ಲಂಜಿ 2,000 ಗೋಬಿ ಮಂಚೂರಿ ಆರ್ಡರ್ 2,000 ಗೋಬಿ ಮಂಚೂರಿ ಆರ್ಡರ್ ಆಗ್ಬೇಕ ಟೋಟಲ್ ಆಯ್ತು ಅಂದ್ ಆಯ್ತಾ ನೆಕ್ಸ್ಟ್ 4,000 ಪನ್ನೀರ್ ಮಸಾಲ ಬರೋದು ಜನ ಬಿಡ್ಸದ ಜನ ಹೆಚ್ಚು ಬಿಡ್ಚಿ ಒಂಜಿನ ಬುಡಿ ದಿಲ್ಲಬೇಕು ಸಂತ ಒಂಜಿ 4 ಜನ ಅನ್ಕನ ತುಂತಲೆ ಮೂರು ಏನ ನಿಕ್ ಸಂಬಳ ಬರ್ಬಿಜೆ ನಿಕ್ ಸಂಬಳ ಏನಂತ ಕೊಡ್ತೀನಿ ಸಂಬಳ ಕೊಡ್ನಾರು ಒರಿಗುಲ್ಲ ನೀನೇ ಮಲ್ಪುನಿ ನಾನು ಬಗೆರ್ ಮಲ್ಪುನ 100 ರೂಪಾಯಿ ಕೊಡ್ಪುಂಡು ನಿಕ್ 100 ರೂಪಾಯಿ ಕೊಡ್ಪುಂಡು 100 ರೂಪಾಯಿ ಏನು ಬರ್ಪುಂಡು ಮತ್ತೆ ಈರಿ ಸರ್ 2 ಪ್ಲೇಟ್ ಗೋಬಿ ಮಲ್ತೀನಿ ಆಗಲ್ಲ 150 ವಾಡು ಜರ 150 ಪಾಂಡು ಮಾರ ಎಂಕಲ ಕಂಪ್ಲೀಟ್ ಒಂದು ಮಲ ಬ್ರಾಂಚಸ್ ಉಂಡು ಅಂತ ಮಲ್ಲ ಬ್ಲಾಂಚ್ ಇತ್ತು ಒಂಜಿ ಮಲ್ಲ ನೋಟ್ ಕೊರೋಡು ಅಚ್ಚತ್ ಯಾನು ನಿನ್ನ ಪರ್ಫಾರ್ಮೆನ್ಸ್ ತೂದು ಬಾಕ ಕೊರ್ಪಿಂಡು ಗೊತ್ತಾದ ಪರ್ಫಾರ್ಮೆನ್ಸ್ ಎಲ್ಲಂಜಿ 10,000 ಬರ್ಪೇರತ ಅದ ಅಲಕ್ಕೆ ಎಲಿ ಬಸನ ಮಾಡ್ದು ಕಲ್ಲಡ ಕೊರ್ಪೆ ಓಯ್ ಅಚ್ಚ ಮಲ್ಪೊಚ್ಚಿ ಮಾರ ಮಲ್ಪೊಡ್ತೀವಿ ಎಂಕಿ ಎಲ್ಲ ಗಟ್ಟಿಲ್ ಮಲ್ಪೊಡ್ ದುಂಬಿ ಎಂಕ್ 10,000 ಎಣ್ಣೆ ಎದುರ್ದಿವಳು ಇದನ್ನ 10,000 ಪುನಃ 3 ಆವ್ ಮಂಡೆ ಚಾಲ್ ಬಜ್ಜಿ ಅಂಚ ಇದು ಯಾನ್ ಕಂಪ್ಲೀಟ್ ಇಂಚಿನ ಗೊತ್ತು ಫುಲ್ ಗ್ಯಾಸ್ ಖಾಲಿ ಆಯ್ತು ಗ್ಯಾಸ್ ಕಣಕ ಹಾಕ್ತಾರೆ ನಿಕ್ಕಲ್ ಖಾಲಿ ಮುಲ್ಪ ದೀದುಂಡತ ಖಾಲಿ ಗ್ಯಾಸ್ ಅಂತಿರ್ನ ಬಲ್ಲೆ ಮಲ್ಪೆ ಯಾ ಉತ್ ಗೋಲ್ಡನ್ ಮಂಚೂರಿ ఉంది ಮೂಲೆನಿ ಅಂದು ಎಂಕ್ಲ ಒಂಜಿ ಪ್ಲೇಟ್ ಗೋಡಿತ್ತು ಈಜಿ ಇರ್ ಕುಲ್ಲೆ ಕೊರ್ಪೆ ಇದು ಇರಿಗೆ ಏತಿ ಸರ್ ಗೋಲ್ಡನ್ ಮಂಚೂರಿ ಎಂಕೊಂಜಿ ತಿನ್ರೆಗ್ ಒಂಜಿ ಪ್ಲೇಟ್ ಕೊರ್ಲೆ ಕೆಂಚಾಪುಣೆ ಅಂತ ಉಪೆ ಬೊಕ ಪಾರ್ಸೆಲ್ ಏತನ್ ಪನ್ಪೆ ಪಾರ್ಸೆಲ್ ಮಾಡ್ತಾರೆ ಅಂದ್ ಏತಿ ನಮ್ಮ ಪುನಃ ಪಾರ್ಸೆಲ್ ಮಾಡ ತಿಂದ್ರೆ ಫಸ್ಟ್ ಕೊರು ಬೊಕ 4 ಪ್ಲೇಟ್ 10 ರೂಪಾಯಿಗೆ ಒಂಜಿ ಗೋಬಿ ಮಂಚೂರಿ ಮಾಡ್ಕ ಮಾಡ ಒಂಜಿ ಗೋಬಿ ಮಂಚೂರಿ ಪ್ಲೇಟ್ ಪಾರ್ಸೆಲ್ ಬಕ್ಕ ಅಲ್ಪಗ ಒಂದು ಕಂಪ್ಲೀಟ್ ಒಂಜಿ ಮಾಡ್ತವಲ್ಲ ಜ್ವೆಲ್ಲರ್ ಪೌಣಂತಲೇ ಇರ ಬುದರ್ ಸರ್ ಎನ್ನ ಅರುಣ್ ಬಂದು ಅರುಣ್ ಅದೇ ಅವಲ್ತ್ರ ಬತ್ತಿ ನೀರು ಮೂಲೆ ಊಡೆ ಇರು ಇದಾಗ ಬರ್ತಾರೆ ಮುಲ್ಪ ಉಡದಾರ ಅಂದ ಇರು ಎಲ್ಲ ಅಲ್ತೈನಿ ಅಂದ ಅಯ್ಯೋ ಮಲ್ಪ ಗೋಬಿ ಮಲ್ಪ ಇತ್ತಯ್ಯ ಎಡ್ಡೆ ಕುಕ್ಕದ ಇರ್ನ ಭಾರಿ ಶಬ್ದ ಕಾಲೇಜ್ ಎಡ್ಡೆ ಕುಕ್ ಪಂಡ ಕಂಪ್ಲೀಟ್ ಟ್ರೈನಿಂಗ್ ಯಾನಿಗೂ ಹೌದು ನಮ್ಮ ಇರ ಬುದರಿನ ಮಂಡ್ರಿ ಅರುಣ್ ಅದೇ ಇರ್ದಾಗ ಬರ್ತಾರೆ ಇಂಜಿ ಅತ್ತು ಯಾನ್ ಏರ ಪಂಡಿರ ಬೀಚ್ ತಲ್ಪ ಇರ್ನ ಗೋಲ್ಡನ್ ಮಂಚೂರಿ ಅತಿ ಆ ಗೋಲ್ಡನ್ ಮಂಚೂರಿ ಭಾರಿ ಎಡ್ಡೆ ಆಪುನ ಐಕ್ ಒಂಜಿ ಪ್ಲೇಟ್ ತಿನ್ನೋಡೆ ಅಂತ ಬರ್ತೀನಿ ಅದೇ ಆ ಪಂಡ ಕೈ ಚಲಕಲ ಅಂಚನೆ ಉಂಡು ಅದೇ ಏನೇ ಮಲ್ಪುನೆ ಅಂತಪ್ಪ ಯಾನೇ ಮಲ್ಪುನೆ ಅಂದೆ ಮೊಗಲ್ಪುರ ಟ್ರೈನಿಂಗ್ ಕೊರ್ರಗೆ ದುಂಬುಣಿ ಚಿಕ್ಕ ಏನೊಂದಿದ್ದೇನೆ ಅಂತ ಯಾನ್ ಕಂಪ್ಲೀಟ್ ಆದ್ದು ಫುಲ್ ಟ್ರೈನಿಂಗ್ ಟ್ರೈನಿಂಗ್ ಆತನ ಮೂಲ ಬತ್ತಿನ ಪೂರ ಪುನಃ ಅದು ಹೋತು ನಂಬರ್ ಬಿಕ್ಕುಲ್ಲೆ ಏತು ಬೇಕಾದ ಅಯ್ಯೋ ಬೆಚ್ಚ ಕ್ವಿಕ್ ಬಂಡಿ ಏನೋ ಗೊತ್ತು ಯಾ ಕಂಪ್ಲೀಟ್ ಫುಲ್ ಟ್ರೈನಿಂಗ್ ಯಾನೇ ಕೊರ್ಪಿ ಕಾಂಡಿದ್ ಭಯ ಮುಟ್ಟ ಅಂತ ದುಪ್ನಾಗ ಪಕ್ಕ ಎಂಕೊಂತ ಲಾಸ್ ಲೋಂಡು ಅಂದೆ ಅಂತ ಲಾಸ್ ಲೋಂಡು ಲೋನ್ ಪುರ ಉಂಡೆ ಲೋನ್ ಇಜ್ಜಪ್ಪ ಮೂಲ ಮಲ್ತಿನ ತುಲೆ
ಅದಗ ತಿನ್ಪಿನಿ ಅದಗ ಮಲ್ಪ ಏಯ್ ಛೇ. You are Mr. Perfect. Yes. I menate match kordu bole mare sir. ಕುಲ್ಲೆ Altense pande ena bodinde. ದಾದ ಬಡು ಎಲ್ಲಿ ಪರ್ಸನ್ ಉಂಟು ಬೇಕಾ? ಎಲಿ ಬಸನ್ ಉಂಟು ಬೇಕಾ ಅಂತ ಕೇಳ್ತಿದ್ದಾರೆ. ಗೋಬಿ ಬೇಕಾ? ನಿಂಗೆ ಗೋಬಿ ಇಂಜಿನಿಯಾ? ಎಲ್ಲಿಗೆ ಕೈ ಹಾಕಿದ್ರೆ ಮಗನಿಗೆ ಜಡ್ಡಿರ್ತೀನಿ. ಕುತ್ಕೋ ಒಳ್ಳೆ ಆಯ್ತು ಮಾಡಿ ಅಣ್ಣ ಮಿತ್ತುಗುಳ್ಳು ಕುರ್ಚಿ ಕುಲ್ಲಡಿ ನಾದುವೆ ಮಾರೆ ನಾನು ಮೇಯ್ಟ್ ಮಾಡ್ತೇನೆ ಆಗಿದ್ದಾನೆ ಆಯ್ತು ಗೋಬಿ ಮಾಡಿ ಮಗ ಆಯ್ತು ಗೋಬಿ ಟೇಸ್ಟ್ ಮಾಡ್ಪ ಗೊತ್ತಾರ ಟೇಸ್ಟ್ ಮಾಡ್ತದೆ ಆಯ್ತು ಅದೇ ನೀರ್ನ ಗೋಬಿ ಮಂಜುಳ್ ತಾನೆ ಮಂಜೋಳು ಮಂಜಲ್ಲಿ ಪೂರ ಕಡೆ ಕೆಂಪಾಪು ನೀರ್ನ ಮಂಜೋಳು ತಾನೆ ಆತ ಬೆಂಗಲ ಬಣ್ಣ ಹೆಂಗಲ್ಲ ಅವು ಎಲ್ಲ ಫೋನಾಗ ಕೆಂಪು ಅವನ ಏನು ಗೊತ್ತೇನೆ ಹೆಂಗಲ್ಲ ಕಂಪ್ಲೀಟ್ ಫುಲ್ ಹೈಫೈ ಇದಾವ ಗೊತ್ತಾಡೆ ಅಂಜಾದು ಬುನಾಗ ಒಂದು ಉಪ್ಪು ಚಪ್ಪೆ ಉಪ್ಪು ಚಪ್ಪೆನಾ ಏಯ್ ಈಗ ದೂರ ಬತ್ತಿರ ಕಸ್ಟಮರ್ ತಗೊಳ್ಳಿ ಇಂಚನೆ ಮಾಡ್ಬಿನದ ಅತ್ತೆ ಉಪ್ಪು ಚಪ್ಪೆ ಬನ್ನಿ ಮಾರ ಉಪ್ಪು ಕಮ್ಮಿ ಬಂತಿಗೆ ಬಕ್ಕೇನಿಯಾ ನೆತ್ತೆ ಗೊತ್ತಾಗ ಕಟ್ಟಿಲ್ದು ಏನು ಗೊತ್ತು ನಿಂದೆ ಉಪ್ಪು ಚಪ್ಪೆ ಬನ್ನಿ ಏನೇ ಒಮ್ಮೆ ಅಣ್ಣ ಗೋಲ್ಡನ್ ಗೋಬಿ ಮಂಚೂರಿ ಬಂದು ಅಲ್ಪ ಪುದರಂಡು ನೀನಾಡ್ದೇವಪ್ಪ ಒಂದು ಗೋಲ್ಡನ್ ಮಂಚೂರಿ ಪುದರ ಹಾಳಪ್ಪ ಮರ ಗೋಲ್ಡನ್ ಮಂಚೂರಿ ಬಂದು ಪಾಟ್ಲೆ ಬಂದು ನಾನು ಪಂತೇನೆ ಪುದರು ಅದು ಎಣ್ಣ ಕೇಂದ್ರ ತಿಂತಾರೆ ಪುದರು ಬೇರೆ ಅಂಚುಂಡೆ ಬೀಳ್ಜ ಬೇರೆ ಆ ಜನಕ್ಕೆ ಒಂಜಿ ರಡ್ಡು ಬೇರೆನೆ ಕೋರ್ ತಟ್ಟದ ಇಸ್ಪಿಟ್ ಗೊಬ್ಬನ ಪೂರ ಬೇರೆ ಉಂಟು ಎಂದು ಪುರ ಯಾಪ ಮಲ್ಪು ಒಂದು ಎಂಕುಲ್ಲತಾ ಎಂಕಲ್ ನಾಲಿ ತಿಗಲೆ ಕೊರ್ತು ಮಲ್ಪುನು ಎಂಕಲ್ ಬೇಕರ್ ಸಿಂಟದು ಒಂದು ಕಾಟ್ಲೆಕ್ಕ ಅಯ್ಯೋ ಅಂತ ನೀತೆ ಆಕು ಕಂಟ್ರಿ ಏನು ಗೊತ್ತೇ ಜೂರ್ದಕ್ಕಲ್ಲ ಎದುರು ಒಂಚೂರು ಆಕ್ಟ್ ಊರ್ದಂಚ ಆಕಲ್ಲ ಎದುರು ಒಂಚೂರು ಆಕ್ಟ್ ಮಲ್ಪ ನಾತಿ ಇಲ್ಲ ಎಂಕ್ ಯಾನು ಕೊಡ್ತಿನ ಫೆಸಿಲಿಟೀಸ್ ಗೊತ್ತುಲೆ ಒಂಜಿ ಫ್ಲಾಟ್ ಕೊಡ್ತೇನೆ ಒಂಜಿ ಕಾರ್ ಕೊಡ್ತೆ ಅಯ್ಯೋ ಒಂಜಿ ಸೈಕಲ್ ಕೊಡ್ತೆ ಕಂಪ್ಲೀಟ್ ಈತ್ ಫೆಸಿಲಿಟಿ ನನ್ನ ಮಕ್ಕಳು ಈತೆ ಬಾತಿರ್ನು ಸರಿ ಕಟ್ಟು ಸಂಬಳ ಕೊರ್ಪುಜಿ ಫ್ಲಾಟ್ ಕೊರ್ಪುಂಡವು ಜನ ಸಂಬಳ ದಿನಕ್ಕೆ 100 ರೂಪಾಯಿ ಕೊಡ್ತೆ ಕುಡಿ ತಗೋ ತಿನ್ನು ಖಾರ ಜಾಸ್ತಿ ಹಾಕಿದ್ರೆ ನಾಳೆ ಎಂತ ಮಾಡ್ತಿ ಮಾರ ಹೀಟಲ್ಲಿ ಸಾಯ್ತೀಯ ಉರಿ ಮಡಿಕೆ ಶುರು ಆಗ್ತದೆ ಗೊತ್ತುಂಟ ಏ ಕಸ್ಟಮರ್ ಎದುರು ಅಂಚ ಬಾದರ್ ಕಸ್ಟಮರ್ ಅನ್ನ ತಿಗಲ್ ತುಂಬಲಿ ಎತ್ತರ ಮಂಡಿ ತುಂಬಲಿ ಕಸ್ಟಮರ್ ಹಿರೇಗಾಂಡ್ ಯಾನ ಇತ್ತೆ ಎಲೆ ಬಾಸನ ಮಾಡ್ದು ಮೂಲೆ ಕೆರ್ದು ಹೋಗ್ಬೆ ಗೊತ್ತಾಂತೆ ఒక ಆರೋಗ್ಯ ಸಚಿವರು ಬರ್ತದೆ ಹಿರೇನ್ ಕೊಂಡು ಹೋಗೋಣ ಅಂಚ ಬಾದರ್ ಬಲ್ಲಿ ಗೊತ್ತಾಡದ ತುಂಡು ಎಡ್ಡೆ ಆದ್ನದೆ ಕಮ್ಮಿ ಆದ್ನೆ ಮಗ ಗೋಬಿ ಮಂಚೂರಿ ಎಡ್ಡೆ ಆದ್ನದೆ ಎಡ್ಡೆ ಆತಂಡು ನಲ್ಪ ಬಾರು ನಲ್ಪ ಪಂತು ಜಯಾನ ಪಂಚರ ಇನ್ನೊಂದು ತಿನ್ನೊಂದು ವ್ಯಾನ ಇದು ನೋಡಿ ಇದು ತುಂಡು ನೋಡಿ ಇದು ಟೇಸ್ಟ್ ಉಂಟು ನಾನು ತಿನ್ನು ನೋಡ್ತೇನೆ ಟೇಸ್ಟ್ ಉಂಟು ಓಯ್ ಕಸ್ಟಮರ್ನ ಪ್ಲೇಟ್ ಕೈ ಬಾರ್ ತಿನ್ಪದ ನಿಕ್ಕೆ ಮರ್ಯಾದೆ ಉಂಡೆ ಟೈಟ್ ಗೊತ್ತಾ ಪುಚ್ಚಿ ಇವು ಟೇಸ್ಟ್ ಉಂಟನ್ನು ಶೇಕ್ ಏಯ್ ಕುತ್ಕಳ ಗ್ಯಾಸ್ ಪೂರ ಉಂಡಣ್ಣ ಜಾಗ್ರತೆ ಕುತ್ಕೋ ಮಾರ ಏಯ್ ಡೈಲಿ ಬಾ ಆಯ್ತಾ ಎನ್ನಲ್ಲ ಬಂಜಿಂಜು ಸುರೇಶ್ ಅಣ್ಣ ಪಾತ್ರತಿಲ್ಲ ಸುರೇಶ್ ಅಡ ಬಾತಿಲ್ಲ ರಮೇಶ್ ಅಡ ಬಾತಿಲ್ಲ ಹೆಂಗಿದ್ದಾರೆ ಸುರೇಶ್ ಅಂದಂದು ಅವು ಪಣ್ಣ ಏನು ಗೊತ್ತೇ ಅವ್ ಆಡದ ಅಂದಂದ ಒಂಚೂರು ಉಪ್ಪು ಒಂಚೂರು ಜಾಸ್ತಿ ಆತ್ನದೆ ಅಂದಂದು ಯಾನಿದೆ ಎಲ್ಲ ಒಂದ್ ಬರ್ಪಾಯ ನಾವು ಕೊರ್ಪಾವ ಪಣ್ಣ ಹೆಂಗಲ್ಲ ಹುಟ್ಟಿ ಒಂದು 5 ವರ್ಷ ನಂತರ ನಾನು ಅಟೀಲ್ ಮಾಡ್ಲಿಕ್ಕೆ ಸ್ಟಾರ್ಟ್ ಮಾಡಿದ್ದು ಹೆಂಗಲ್ಲ ಎಷ್ಟು ಕ್ವಾರ್ಟರ್ ಹಾಕಿದಿ ಇವತ್ತು ಹೆಂಗಲ್ಲ ಕುಕ್ಕು ಚೂರು ಸುರೇಶ್ ಬಕ್ಕ ಕಾಲ್ ಸ್ವಲ್ಪ ಚೂರು
ಫಿಕ್ಸ್ ಮಾಡಿದ್ಯಾ ಸೈಲೆಂಟ್ ಸುರೇಶ್ ಕಾಲ್ ಆರ್ಡರ್ ಬರ್ಬಿಡು ಆ ನೀರ್ ಮಾತಿಲ್ಲ ಹೆಂಗ್ ಸಂಬಳ ಕೊಡ್ಬೇಕು ಹಲೋ ಅಲ್ಲ ಸುರೇಶ್ ಐತೆ ಎಲ್ಲಂಗಿ ಐತೆ 4,000 ಪುಲಾವ್ 4,000 ಪನ್ನೀರ್ ಮಸಾಲ 4,000 ಗೋಬಿ ಬಕ್ಕ 4,000 ಉಂದತೆ ಅಂದ್ ಆಪ್ನ ಏರು ಜನ ಬುಡ್ಚಿ ಜನ ಬುಡ್ಚಿ ಅವ ಕಂಜಿ ಸುಮಾರು ಅಡಿ ಅಂದ್ ಜನ ಸಂಬಳ ಕೊಡುದಿಲ್ಲ ಕುರ್ಪಟ್ಟಿ ಜನ ಕರೆಕ್ಟ್ ದೊಡ್ಡ ಕುರೆ ಪಟ್ಟಿ ಜನ ಅವನದ್ದು ಏಸ ನೋಡಿ ಗೊತ್ತಾಗಿಲ್ಲ ಕೆಳಗೆ ನೋಡಿದ್ರೆ ಚಂಡೆ ಬೊಟ್ಟು ಅವನಿಗಿದ್ದಾನೆ ಮೇಲೆ ನೋಡಿದ್ರೆ ಅಲ್ಲಿ ಮಿಡ್ಲ್ ಮ್ಯಾನ್ ತರ ಕಾಣ್ತಾನೆ ಅವನೊಬ್ಬ ದನಿಯ ಕುರೆ ಪಟ್ಟಿ ಸುರೇಶ್ ಯಾನೀರಿಗೆ ಪನ್ಪೆ ಏನಾಡಕ್ಕೆ ಏನು ಇಂಚಿನ ಆರ್ಡರ್ ಆಪುಡ ತೂಕ ಏನಾಪು ತೂಕ ಅವದೇ ಓಟ್ ದೀಪ ಸಂತೋ ಸಂತೋ ಏನು ಮಾಡ್ರಿ ದಲ್ಲ ತಿನ್ಲೆ ಕಾಣಿ ಇಲ್ಲ ಕಾಯಿನ ತಿನ್ನಿ ಅತಿ ನೀರು 1,000 ಕಮ್ಮಿ ಪುರ ಆರ್ಡರ್ ದೆತನ್ ಜರ ಇಜ್ಜಪ್ಪ ಹೌದಾ ನೀ ಎಂಕಲ ಕುಕ್ಕುಲ ಅಂಚೆನುಂಡೈತಿ ಆಯೆ 100 ಬಕ 200 ಬರ ಮಲ್ಪುಜೆ ಕಂಪ್ಲೀಟ್ 4,000 5,000 ಯಪ್ಪ ಮೆತ್ತೆ ಉರಿಯೇನೆ ಒರಿಯೆ ದಾದಿ ಲಾಟಿ ಈ ಜನ 100 ಜನದ ಆರ್ಡರ್ ಬರ್ತನ 1,000 ಮನ್ಪಿ ನಾತಿ ಪಕ್ಕಡಿ ಅಂಚತ್ತೆ ಅಪ್ಪಣ್ಣ ಏನೋ ಗೊತ್ತಿಲ್ಲ ಕಂಪ್ಲೀಟ್ ಒಂಚೂರು ಒಂದು ಮಲ್ಪುಂಡ್ರು ಅಂಚಾದ ನಮ್ಮ ಒಂದು ಮಲ್ಪ್ರ ಅವು ಕಿರಿನ ಲುಂಗಿ ಬಿನ ಲುಂಗಿಗೆ ಏನ ಅವೇ ಬಂಡೈತೆ ಲುಂಗಿ ಏನತ್ತೆ ಕಂಪ್ಲೀಟ್ ಬಂಡೆ ಸೆಕ್ಕೆ ಬಗೆ ಬೀಚ್ ಸೈಡ್ ಲುಂಗಿ ಅಂದ್ ಬಗೆ ಯಾನ್ ಕಂಪ್ಲೀಟ್ ಆದ ಕಾಸ್ ಮಾಲ್ತಾ ಬಂದ್ ಗೊತ್ತಾರ ಬೆಲ್ಲಿ ಕಾಸ್ ಮಾಲ್ತಾ ಬ್ಯಾರಪುರ ಬೇರೆ ಏನು ಗೊತ್ತಿಲ್ಲ ಏನೇನ ತುಲೆ ಮೂಜಿ BMW ಉಂಟು ಅಂದ್ ಮೂಜಿ BMW ಬಕ ರೆಡ್ ರೋಲ್ಸ್ ರಾಯ್ಸ್ ಅಂದ್ ರೆಡ್ ರೋಲ್ಸ್ ರಾಯ್ಸ್ ಬಕ ಎಡಮ ಫ್ಲಾಟ್ ಉಂಟು ಓಲ್ ಉಂತ ಅವ್ರಿ ಅವೇನ್ ಪುರ ರೋಲ್ಸ್ ರಾಯ್ ಅವು ಪುರ ಅಡಿಟ್ ಎಡಮ ಫ್ಲಾಟ್ ಇತ್ತಂಡತ ಐಕ್ ಮೊರನಿ ಆಜಿ ಫ್ಲಾಟ್ ರೈಡ್ ಆತ ಅಂಚತ್ತೆ ಜಿಜಿ ಅವ ಬಂಡೆ ಎಡಮ ಫ್ಲಾಟ್ ಉಂಟು ಬಕ ರೆಡ್ ರೋಲ್ಸ್ ರಾಯ್ಸ್ ಪೆನ್ನತೆ ರೆಡ್ ಸಾರಿ ರೆಡ್ ರೋಲ್ಸ್ ರಾಯ್ಸ್ 4 BMW ಮೂಜನೆ ರೋಲ್ಸ್ ರಾಯ್ಸ್ ಎಲ್ಲ ಬರ್ರೆ ಅತಪ್ಪಣ್ಣ ಏನು ಗೊತ್ತುಂಡೆ ಕೆಲವರಿಗೆ ಅರ್ಥ ಆಪುಜಿ ತುಲೆ ಎಂಕ್ಲು ಏತು ಭಂಗ ಬಿಡ್ಪವಣ್ಣ ಎಂಗ್ಲೆಗೆ ಮಾತ್ರ ಗೊತ್ತು ಮೊಕ್ಕ ಕಾಲಿ ಧರ್ಮಗು ಸಂಬಳ ಗೆತ್ತನ್ನ ಕಾಲಿ ಧರ್ಮಕ್ಕೆ ಹೇಳಿ ನಮ್ಮೆ ಧರ್ಮ ಈ ಜನ ಸಂಬಳ ಕೊರಂದ ಎದ್ದಿ ನಾನು ಬೇ ಸಂಬಳ ಸತ್ತಲ್ಲ ನಾನು ಇತ್ತ ತೂಗೊರ್ದು ಹೋಗ್ಬೇನು ಡೈಲಿ 100 ರೂಪಾಯಿ ಕೊರ್ಪಿ ಡೈಲಿ 100 ರೂಪಾಯಿ ಕೊರ್ದು 100 ರೂಪಾಯಿ ಯಾವ್ದು ಸತ್ಯ 100 ರೂಪಾಯಿ ಡೈಲಿ 100 ರೂಪಾಯಿ ಕೊರ್ದು ಓಯ್ ಮೊಕ್ಕಲ ಹಂಚಿನಕಲಿ ನೀತಿ ಇಂಚೆನ ಕಂಪ್ಲೀಟ್ ಕಸ್ಟಮರ್ ಪೂರ ಹಾಳೆ ಇವಿ ಅಣ್ಣ ನೀ ಕುತ್ಕೋ ಮಾರ ಏ ಕುತ್ಕೋ ಆಯ್ತು ದಾಲ ಕೊರು ಮಾರೆ ಪ್ಲೇಟ್ ಕೊಡು ಕುತ್ಕೋ ಬೇತೆ ಫ್ರೈಡ್ ರೈಸ್ ಉಂಟು ಚಿಕನ್ ಫ್ರೈಡ್ ರೈಸ್ ಉಂಟು ಮಟನ್ ಫ್ರೈಡ್ ರೈಸ್ ಉಂಟು ಕಂಪ್ಲೀಟ್ ಫ್ರೈಡ್ ರೈಸ್ ಉಂಟು ಸೂಪ್ ಉಂಟು ಸೂಪ್ ಡಿರಿ ಚಿಕನ್ ಆವ ಮಟನ್ ಆವ ಇಂಚಿ ನಾವು ಮಟನ್ ಸೂಪ್ ಕೊರ್ಲೆ ಮಟನ್ ಸೂಪ್ ಒಂಚೂರು ಖಾರ ಒಂಚೂರು ಪಡಿ ಬಾಡು ಬಗ್ಗೆ ಏನೋ ಗೊತ್ತು ನಾ ಕಂಪ್ಲೀಟ್ ಒಂಚೂರು ಒಂದು ಸತ್ಯ ದ್ಯಾವರ್ನ ಅದೇ ಬದುಕುಜೆ ಒಂಚೂರು ಒಂದು ಬಾಡ ಏನೋ ಗೊತ್ತುಂಡು ಮಾರ ನಿಕ್ಕೆ ಸಾಮಾನ್ದ ಬುಧಾರ ಬಣ್ಣ ನನ್ನ ಅಟ್ಟಿಲ್ಲೇನ ಮಲ್ಪ ಆ ಜನ ಸಾಮಾನು ಒಯ್ಕಿ ಏನು ಸಾಮಾನು ಬಾಡೋಡಿಂದ ಆ ಜನ ಗೊತ್ತುಜ್ಜಿ ನನ್ನ ಅಟ್ಟಿಲ್ ಮಾಡ್ಕೊಂಡು ಅಂದ ಆ ಬಣ್ಣೆ ಪುರಕ್ಕೆ ಏನು వచ్చి ಬಣ್ಣೆ ಯಾನ್ ಫುಲ್ ಟ್ರೈನಿಂಗ್ ಕೊಡ್ತೇವೆ ಗೊತ್ತಾಂಡೆ ಗ್ಯಾಸ್ ಒಂಚೂರು ಸ್ಲೋ ಇಲ್ಲ ಬಾಯ್ ಮುಂಡೆ ಇತ್ತೆ ಬನ್ಪೆ ವೆಜ್ ಆಮ್ಲೆಟ್ ಕೊರ್ಪೆ ಆನ್ ರೆಡಿ ಪುಲ್ಲ ವೆಜ್ ಆಪುಂಡಿ ತುಲೆ ಆತ್ಮಲ್ಲ ಬೋದಲ ಸಂಕರೆ ಸಂತೋ ಅಲ್ಪ ಗ್ಯಾಸ್ ಒಂಚೂರು ಸ್ಲೋದಿಲ್ಲ ಅವು ಗ್ಯಾಸ್ ಸ್ಲೋದಿವರೆ ಓಲುಂಡಿ ಗ್ಯಾಸ್ ಮೂಲ ಇಚ್ಚಿನ ಒಂದು ಸ್ಲೋದಿಲ್ಲ ಮಾರ ಇಚ್ಚಿನ ರೈಟ್ ಮಲ್ಪ ಯಾರು ಒಂಚೂರು ಗ್ಯಾಸ್ ತೆಕ್ಕದು ಬೋತೀನಿ ಮಾರ ಜನ ಗ್ಯಾಸ್ ತೂಗ ಬರಂದ ಗ್ಯಾಸ್ ಹೋಗ್ತ ಬರ್ತದೆ ಕಮ್ಮಿ ಅಂಡ ದುರ್ಸು ಮಾರ ಕಮ್ಮಿ ಬಿಡುಡು ಗ್ಯಾಸ್ ಜಾಸ್ತಿ ಬಿಟ್ರೆ ಅಲ್ಲಿ ಅವಂದ ಅವಕ್ಕೆ ಏನು ನೀರು ದನಿ ಬೊಕ್ಕ ಬೆಳೆದೈ ಪಂಡ ಭಾರಿ ಅನ್ಯೋನ್ಯತೆ ತೊಂಜಿ ದಿನ ಇಸ ಕೊಡ್ದು ಕೆರ್ಪೆ ಅನ್ಮಾಡ ಬಟ್ ಏನೋ ಗೊತ್ತ ನಾನು ಮನಸ್ಸು ಹಿಡ್ದ ಅಲ್ಲಿ ಎಡ್ಡೆ ಹುಡುಗಿ ಪೇರ್ ದಂಚಿ ಮನಸ್ ಪಂಡ ಈ ಬೀಚ್ ದ ಕಡಲ್ ದಾತೆ ಮಲ್ಲ ತೋಜೋಣ ಪೇರ್ ಇಂಚ ಬಂದು ಕಡಲ್ ದಾತೆ ಮನಸ್ಸು ಅಂಡ ಕೆಲವೇರೆ ಏನಾಲ್ಪು ಉರ್ಚಿದ್ ಮತ್ತೆ ಪೋಪಿ ಅತ್ತ ಅವ ಅಂಚತ್ತೆ ಎಂಕಲ್ಲ ಮಂಗೆ ಏರಿ ಗೊತ್ತಾ ಬಡ ಆಯ ಒಂಚೂರು ಟೆನ್ಷನ್ ಬಾತನ್ ಬಗ್ಗೆ ಇಲ್ಲ ತಕಲ್ಲ ಬಡಿದಿಲ್ಲ ಸರಿ ಇಂಚಿ ಗೊತ್ತಂಡೆ ಇನ್ನ ಸರಿ ಉಂಡಿ ಇನ್ನ ಅಲಬೋದು ಪೆಟ್ಟಿನ ಸೈಪುಣು ಮಾರೆ 100 ರೂಪಾಯಿ ಕೊನುಂಡಲ್ಲ ಒಂಜಿ ಇಲ್ಲ ತೆಲ್ಕೆ ಉಪ್ಪಿ
ಅಪ್ಪಣ್ಣ ಏನೇ ಗೊತ್ತುಂಟೆ ಕಾರ್ ಮತ್ತೆ ಇತ್ತು ದಾದ ಬರುತ್ತಪ್ಪ ಅತ್ತ ಏತ್ ಬಂಡಲ್ಲ ಬೋದು ಇಲ್ಲ ಬುಡಿದಿನ ರಿಪೀಟ್ ತಿಂತೀನಿ ಈಗ ಪುದರಿನ ಬಂಡರು ಅರುಣಿ ಅರುಣ್ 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 ದಾದ ಗೊತ್ತುಂಟೆ ಆಯಂಚೂರು ಪಾತೆರ್ನು ದಾಯ ಬಂಡಗ ಆಯಂಚೂರು ಇಂಚನೆ ಪಾತೆರು ದಾಯ ಬಂಡಗ ಆ ಪಾತೆರ್ನು ಏ ಬಾಜರ ಹೊಸತ್ತು ಮರ ಬಾಜರ ಹೊಸತ್ತು ಐಕೆ ಕಿರೆಪ್ಪು ಅಪ್ಪಂಡ ಯಾನ ಒಂತ ಏನೋ ಗೊತ್ತುಂಟೆ ಮರಣಿಜಿ ಪಡೆ ಯಾನ ಏನ ಮಲ್ಪಿ ಬಂದಾಗ ಮರಣಿ ಈ ಕೋಡೆ ಬಾಜಿನ ತೆಗ್ದಿದ್ದೀನಿ ಬಾಜಿನ ತೆಕ್ಕಂತಾನೆ ಇದ್ದಿದ್ದೀನಿ ಬಜಿ ಬಾಜಿನ ಕಲ್ಪನೆ ಅವ್ ಸೈಡ್ ಮಲ್ತಿದ್ದಿ ನಾವು ಸೂಪ್ ಓದ್ ಮಣ್ಣಿ ಹಾಕು ಅಂದ ಚೂರು ಒಂದ್ ಮಲ್ಪ ಬಗ್ಗೆ ಏನೋ ಗೊತ್ತರ ಆಯ್ಕೊಂಡ್ ಚೂರು ಒಂದು ಪಾಡು ಚೂರು ಅವ್ ಕರೆಕ್ಟ್ ನಾವು ಒಂಚೂರು ಒಂದ್ ಮಲ್ಪ ಬಗ್ಗೆ ಗ್ಯಾಸ್ ಒಂಚೂರು ಸುರೋದಿಲ್ಲ ಬಗ್ಗೆ ಗ್ಯಾಸ್ ಫುಲ್ ಕಂಪ್ಲೀಟ್ ಗ್ಯಾಸ್ ಗೆತ್ತದ ಏನು ಅರೆ ಬಜ್ಜಿ ಮಲ್ತು ಬರ್ಪಿನಿ ಯಾರಿಗೆ ಅವ್ ಚೂರು ಕಮ್ಮಿ ಬಿಡಿಯಾ ಅಲ್ಪ ಹೆಂಗ್ ಗ್ಯಾಸ್ ಕಂಪ್ಲೀಟ್ ಮಾಡ್ಚಾ ಇಂಚ ಬುಡ್ಪೆ ಬಣ್ಣ ಪೂರ ಮೂಜಲ್ ಭಸ್ಮ ಅದು ಕುತ್ಕೋ ಗೊತ್ತುಂಟು ನಾನು ನಿಂಗೆ ಟೈಟ್ ಆಗಿದೆ ಅಂತ ಗೊತ್ತುಂಟು ನಂಗೆ ಗೊತ್ತುಂಟು ಬಟ್ ಹಾಗಾಗಿ ಸೆಟ್ ಮಾಡು ಯಾ ನೆಕಡೆ ಏನು ಓಲ್ಪು ಗೊತ್ತಿತ್ತು ಗೊತ್ತುಂಟೆ ಬುರ್ದಿತ್ತೇದಿ ಅಂದ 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 ಅಂದೆ ಬೆಚ್ಚೊಂಡಿ ಬೆಚ್ಚೊಂಡು ಅವು ಏನೋ ಮಟನ್ ಸೂಪ್ ಅದ ಆಯ್ತಾ ರೇಟ್ ಆರ್ಡರ್ಗೆ ತಂದಿನಿ ರೇಟ್ ಗೊತ್ತು ತೆರೆಗೆ ರೇಟ್ 680 ಒಂಜಿ ಲೋಟೆಗೆ ತುನ್ನಿ ಒಂಜೇ ಲೋಟೆಗೆ 680 ತಾತೊಂಡೆ ನೆಟ್ಟು ಮಟನ್ ಸೂಪಿ ಮಟನ್ ಸೂಪ್ ಕಾರೇ ಮಾಡ್ತಾನೆ ಮಟನ್ ಸೂಪ್ 680 ಕಂಪ್ಲೀಟ್ ಐಟಮ್ ಮಲ್ಲ ಕಾರ್ ತೋಜೇರೆಗೆ BMW ದ ಟೈರ್ ತೋಜುಂಡಿ ಇನ್ನ ಲೋಟಿಡಿ ಇತ್ ಮಲ್ಲ ಕಾರ್ ಬೊಡೆ ತೋಜಿನಿ ಗೊತ್ತಾಜ ಅಂಚತ್ತೆ ಯಾನ್ ಯಾಕಡೆ ಹೋಲಿತ ಬನ್ನಗ ಆಯ್ ಅವೇ ತಿರ್ತು ಬುರ್ದಿತ್ತತಿ ಅಂದ್ ತಿರ್ತು ಬುರ್ತಿ ಪಂಡ ಹೋಯ್ಕಿ ಒಂದಕ್ಕೆ ಲಾರಿಗೆ ಮಂಡೆ ದಂಡ ಲಾರಿಗೆ ಮಂಡೆ ತಂದು ಮಂಡೆ ಹಿಡಿತೀನಿ ಪೂರ ಬಿದೆ ಯಾರು ಕಂಪ್ಲೀಟ್ ಪೂರ ರಾಶಿ ಬರ್ದ ಮಂಡೆ ಪೂರ ಪ್ಯಾಕ್ ಮಾಡ್ತದ್ದು ಕೊಂಚ ಆಡಬೇಕು ಶಿಫ್ಟ್ ಮಾಡ್ತೀನಿ ಶಿಫ್ಟ್ ಮಾಡ್ತಾ ಇರ್ಬೇಕು ಬಾಜಿ ಮಾರ್ಲಿಲ್ಲಕ್ಕೆ ಬಾಜ ಪಂಡ ಆಯೇ ಆತ ನೆರ್ಪೆ ಹೆಂಗ್ ಬೇಜಾರ ಆಪು ನಾಡಲ್ ದಾದ ಗೊತ್ತನೆ ಆಯ್ನ ದುಂಬುದಂಗಿ ಸ್ಟೋರಿ ಕೇನ್ನಾಗ ಆಯ್ನ ತಿಲ್ಲಿಗೆ ಮಲ್ಪುನ್ ತಿಲ್ಲಿಗೆ ಆಯ್ನ ಖರ್ಚು ಪೂರ ಇರೇದು ಇನ್ನದೇ ಖರ್ಚು ಬಂದು ಏನೇ ಗೊತ್ತೀನಿ ಕಂಪ್ಲೀಟ್ ಹೆಂಗ ದಿನಕ್ಕೂ ಆಯ್ನ ಒಂಜಿ ಮರ್ತದ ಖರ್ಚಿಗೆ ಹೆಂಗ್ ಸಾಧಾರಣ ಒಂಜಾರೆ 2 3 4 5 5 3 ಸಾರಿ 9,500 ಅದಲ್ಲ ಮಾರೆ ಅದು ಸಾಕ್ ಮಾರೆ 9,500 ಖರ್ಚಾಪುಣು ಊರಿಗೆ ಮಂಡೆ ನಾನು ಐಕೆ ದಿನ ಕುಮಾರ ಎಂತ ಪರ್ಫೆಕ್ಟ್ ಅಂತ ಗೊತ್ತುಂಟ ಪರ್ಫೆಕ್ಟ್ ಅಂತ 1,000 ಖರ್ಚಾ 1,000 ದಿನಕ್ಕೂ ಯಾನು ಪನ್ಪೆತ್ತೆ 100 ರೂಪಾಯಿ ಕೊರ್ಪೈತೆ ಕಾಲಿ ಏನಂದು 1,000 ದಿನಕ್ಕೆ ಖರ್ಚು ಮಲ್ಪೆ ತೋನಡತಿ ಈರ್ನಾರ್ ಒಂಜಿ ದನಿ ದಿಕ್ಕುನ ಗ್ರೇಟಿ ಕಾಲೋಡ ಇಂಜಿರ್ನ ಅಂಚಿನಂದ ಹೋಲ್ ತಿಕ್ಕು ಏನಂತ ಬಂಡ್ರೆ ಗಾಬುಜಿ ಅವಜಿ ಗೋಬಿ ಅಣ್ಣೆ ನಿನ್ನ ಏನ್ ಕೇಂದ್ರಿ ಗೋಬಿ ಕೇಳಿದ್ದೆ ನಲ್ಪ ಪಾರ್ಸೆಲ್ ಬಂದಿದ್ದಾರೆ ಅಂತಿಜೆ ಅಂತಿಜೆ ಒಂಜಿ ತಿಂದು ಆ ಜನಕ್ಕೆ ಮರ್ಲಿ ಸತ್ಯನ ಮೂಜಿ ತಿಂಗಳು ಕೋಮಡಿತ್ತಿನ ಜನ ಬಕ್ಕೇನ ಮೂಜಿ ತಿಂಗಳು ಕೋಮಡಿತ್ತಿನ ಜನ ಆ ಜನಕ್ಕೆ ದುಂಬುದ ಪೂರ ಮಾತಾಡ್ಬೋದು ಐಕಿಸೆ ಒಂತೆಂತೆ ನೆನ್ನ ಬರದಿ ಬಿಂಗಿರಿ ಪಾತಿರ್ಲು ಆ ಜನ ಅವಳು ಬುಡಿದಿ ಬೂಲ್ತೊಂದು ಇದೇ ಬರ್ತದ ಮೂಲು ಎಂಡ ಬರ್ತದ ಎನ್ನ ದಮ್ಮ ಇದಕ್ಕ ಬಾದೆ ಆ ಪೊರ್ಜನ ಒಂಜಿ ಪಾತಿರ್ಗೆ ಅನ್ನು ಕುಲ್ದಿನ BMW ಅವು 4 ಎಡಮ ನಂಬೋರ ಒಂಜಿ ಇಂಚಿತ್ತಿನ ಅಂಗಡಿ ಬರ್ದು 4 BMW ಬಾಟ್ ನಂದ ಅತ್ತಿ ಆ ಸಾವಿರ ಆರ್ಡರ್ ಗೆ ತನು ಇರತಿ ಆ ಜನತ 4 ತಗೋನ ಗೊತ್ತಪ್ಪಿ ಈ ತುದ್ದ 4 ಮಾರೆ ಐಟ್ಲ ಕುಡಿ 4 ಬಾಕ ಐಟು ಒಂಜಿ 2 ಪಾತ್ರೆ ಅದನ್ನಲ್ಲ ಬರುವ ಅದೇ ಒಂಜಿ 2 ಪಾತ್ರೆ ಮಸ್ತ್ ಪಾತ್ರೆ ಮಣ್ಣ 4 ಪೀಸ್ ಅದ ಏನ್ ಕುತ್ತಲ ಏ ಸಂತು ಆಯ್ ಒಂಜಿ ಪರಿಯ ಮಾರೆ ಏನ ಗಂಗರ ಮಿನಿ ಕೊರಿಯಾನ ಏನ ಗಂಗರತ್ತ ನೀರು ಕೊರ್ನಿ ಮಾರೆ ನೀರು ಕೊರ್ನೆ ಎಂತಣ 90 ಇಲ್ಲ ಮಾರೆ 90 ಇಲ್ಲ ಚೂಡಿದಾರ್ ಉಂಟು ಬೇಕಾ ಇಂಚಿನ ಪಾತ್ರೆ ಎಂದು ಗೊತ್ತಾಬಜಿ ಕೂಡ ರಿಂಗ ಒಂದು ಮಾರೆ ರಿಂಗ ಒಂದುಂಡು ರಮೇಶರೇ ಅಣ್ಣ ಸೂಪು ಪುಲಿ ಆತನ ಪುಲಿ ಅಂಡ ಎಂಕಲ್ಲ ದನ್ನಿಲ್ಲ ಪುಲಿ ಅಂದ್ ರಮೇಶರೇ ಯಾರು ರಮೇಶ್ ಸಾರಿ ರಮೇಶ್ ಅದೇ ಅಂದ ರಮೇಶ್ ರಮೇಶ್ ಪಕ್ಕ ಕಾಲ ಚೂರು ಕಸ್ಟಮರ್ ನಕಲಿ ಏಪಲ್ ಬೇಜಾರ ಗೊತ್ತಾನ ಅಂತ ನೂಡಲ್ಸ್ ಕಿನ್ನಿ ಈಗ ಭಾಷಣ ನಿಕ್ಕೆ ದಮ್ಮ ಕೊರ್ಲಿ ಇಲ್ಲ ಕುತ್ಕೋ ನಾನು ಕೊಡ್ತೇನೆ ನೂಡಲ್ಸ್ ಅಲ್ಲ ನೀನು ಕಂಪ್ಲೀಟ್ ಫಸ್ಟ್ಗೆ ನೂಡಲ್ಸ್ ಸರ ಆಗಿದ್ದಿ ಮಾರ ಇನ್ನು ನೂಡಲ್ಸ್ ಎಂತ ಆಗ್ಬೋದು ನೀನು
ಹಲೋ ಹಲೋ ರಮೇಶ್ ರೇ ಒಂಚೂರು ಗಲಾಟೆ ಎತ್ತೀನಿ ವರಿ ಪಾರ್ಥ ಇದು ಅಂದ ಓಯ್ ಉಪ್ಪು ಖಾಲಿ ಆಯ್ತು ನಕ್ಕಿ ಏನು ಮಾಡೋಣ ಮಾರೆ ಓ ರಮೇಶ್ ರೇ ದಾತ ಬಂಡಲ್ ಉಪ್ಪು ಖಾಲಿ ಆಯ್ತು ನೀರು ಪದಂಬಲ್ಲಿ ಉಪ್ಪು ಖಾಲಿ ಆಯ್ತಂದ ಅಂದ ಅಂಚ ಉಪ್ಪು ಗಂಗಾರ ಬರ್ತೈತೆ ತಾಯ್ದಾಲ ಗೊತ್ತ ಉಪ್ಪು ಅಂದ್ ಉಪ್ಪು ಒಂಚೂರು ಒಂದಾತನ್ ಕರೆಕ್ಟ್ ಇದು ಏನ ಮಾಡ್ರಿ ಎಲ್ಲಂಜಿದಕ್ಕೆ ಸಾಧಾರಣ ಎಲ್ಪ ಸಾರ ಒಂದತೆ ಪುಲಾವ್ ಅತೆ ಎಲ್ಪ ಸಾರ ಪುಲಾವು ಎಲ್ಪ ಸಾವಿರ ಎಲ್ಪ ಪ್ಲೇಟ್ ಎಲ್ಪ ಸಾರು ಮಾಡ್ತೀನಿ ಒಲಾಂಡಲ್ಲ ಎಲ್ಪ ಸಾರು ಜನ ಒಟ್ಟಾವೆ ಎಲ್ಪ ಸಾವಿರದ ಐತೆ ಪನ್ನೀರ್ ಮಸಾಲ ವಿತ್ ಚಿಕನ್ ಗ್ರೇವಿ ಅತೆ ಮಿಕ್ಸ್ ಮಾಡ್ಬಿಡತ್ತೆ ಒಂಚೂರಂಡಲ್ಲ ಸತ್ಯ ಮಾತಿರ್ಲ ಅನ್ನ ಅದಿದೆ ಚಿಕನ್ ಗ್ರೇವಿ ಪ್ಲಸ್ ಬಾಯ್ ಬುಂಡ ಕೋಟಿ ಗಟ್ಟಲೆ ದಯ ಮಾತಿರ್ನಿ ಕಿನ್ನ ಅಂತ ಪಾತಿರ್ನಿ ಸತ್ಯ ಗೊತ್ತಾ ಬುಣಿದ್ದೆ ತೂಲೆ ಇತೆ ಅವು ಬ್ಯಾಟ್ರಿ ಹಾಳಾದದ ಆಯ್ತಾ ಮೂಜಿ ದಿನ ಬ್ಯಾಟ್ರಿ ಹಾಳಾದ ಮೂಜಿ ದಿನ ಆಯ್ತು ನಿತ್ಯ ಫೋನ್ ಬರೋ ಇಲ್ಲಿ ಸರಿ ನಮ್ಮ ಫೋನ್ ಮೂಲನ್ನು ಬುಡ ಅಂತ ಬುಡದಿ ಬಿಡ್ದು ಅಂಚತ್ತ ಒಂಚೂರಿತ್ತೆ ಬ್ಯಾಟ್ರಿ ಅನ್ನಕ್ಕೆ ಚಾರ್ಜ್ ದಿಯೆ ಸರಿ ಅಂದ್ ರಮೇಶ್ ರೇ ಸುರೇಶ್ ರೀತಿ ರಮೇಶ್ ರಾಯ್ ತೂಲಿ ಜಸ್ಟ್ ಒಂದ್ ಅಂದಾಜು ಮಾಡ್ತೀವಿ ರಮೇಶ್ ರೇ ಅಂದಂದಿ ಯಾಪಂಡ ಒಂದು ಮಾಡ್ತಾ ಗೊತ್ತಾಂಡೆ ಕರೆಕ್ಟ್ ಓಕೆ ಎಲ್ಪ ಸಾವಿರ ಐತೆ ಎಲ್ಲಂಜಿ ಏಪ ಅಡ್ವಾನ್ಸ್ ಪೇಮೆಂಟ್ ಮಾಡ್ಕೊಂಡು ಅಡ್ವಾನ್ಸ್ ಕೊರ್ಲಿ ಅದು ಕಂಪ್ಲೀಟ್ ಪೇಮೆಂಟ್ ಎಲ್ಲಂಜಿ ಕೊರೋನ ತೊಂದರೆ ಇದ್ದಪ್ಪ ಎಂಕಲಿಗೆ ಆತ ಬಿಸ್ನೆಸ್ ಉಂಡು ಕರೆಕ್ಟ್ ದೀಪೆ ಇಂದ ಸಂತು ಎಲ್ಲಂಗಿ ಎಲ್ಪ ಸಾವಿರದ ಕೂಡ ಆರ್ಡರ್ ಉಂಟು ಅವೇನ್ ಮಾಡ್ತದೆ ಬಕ್ಕ ಒಂದ್ ಮಲ್ಪು ಗೊತ್ತಾನದ ಇರ ಪುದರ್ ಏನ ಮಾಡ್ರಿ ಅರುಣ್ ಕೈಯಲ್ಲಿ ಇಟ್ಕೊಲ್ಲ ಏನ್ ಮಾಡ್ತೀನಿ ಏನ ಮಲ್ತಾಯಿ ನೂಡಲ್ಸ್ ನೂಡಲ್ಸ್ ಅತ್ತಿ ಕೊರೋನಾಗ ಏನನ್ನ ಮಲ್ತ ಏನ ಹಾಲ್ ಮಲ್ಪೆ ನಿಕ್ಕದ ಆತ ಅಪ್ಪಣ್ಣ ಏನೋ ಗೊತ್ತೇನೆ ನಿಖಲೆಗೆ ಒಂಚೂರು ನರಕ ತೋಜು ಅಪ್ಪಣ್ಣ ಕ್ಲೀನ್ ಮಸ್ತ್ ಫುಲ್ ಕ್ಲೀನ್ ಅಂಚದ್ ಪಣ್ಣ ಹೊರವರು ಒಂಚೂರು ಕಾಯಿನ ಚೂಲೆ ಒಂದು ಕಿರ್ಮಂದುಲ್ಲೆ ದಾಲ ಬಾಡಿ ಇಟ್ಟು ಪನ್ಪಿ ದಾಲ ಹೆಚ್ಚಿ ಗೊತ್ತಾನೆ ಅಂಚ ಮಲ್ಪರ ಬೋಡ್ಚಿ ಗೋಲ್ಡನ್ ಗೋಬಿ ಮಂಚೂರಿ ಇಂಟರ್ನ್ಯಾಷನಲ್ ಮಿಯರೆಗ್ಲ ಪುಸ್ತಕ ಮೂಲೆ ಮೀಯೋಡಿ ಕಡಲ್ ಡೇ ಮೀಯೋಲೆ ಕಡಲ್ ಡಹನ್ ಮೀ ಪೈ ಅತ್ತತ್ತೆ ఆయన పేమెంట్ ఈ కొరపనత్తే ఆయ కొరపిన మార ఎక్కడి నుంచి ఏ తిరుందులతే అవే బన్నతే మండే సమయ జిదాద అల్పును ఇంచినకులు దీవుడ తెంకులు జన పాప కరెక్ట్ కొంచెం అందాజు ಮಾಡ್ತಾರೆ అంటే ಒಲಾಂಡಲ ತೂತರಿ ಲುಂಗಿದ ಬಿತ್ತು ಕೋಟ್ ಬಾಡ್ನ ಆ ಜನ ಕುಂಟಿ ಎಂಚವಾಡು ನಿಂದ ಗೊತ್ತು ಅತ್ತ ತಪನೆ ಆಸ್ಪತ್ರೆ ಬತ್ತಿನ ಸುರುಟು ಲುಂಗಿದ ಬಿತ್ತು ಕಾಚವಾಡೋದುಂಡು ಜನ ಏನು ಮನ್ಪಿ ಅರುಣರೇ ಏನು ಗೊತ್ತಿಲ್ಲ ಇದಕ್ಕೆ ಈ ರೀನ ಮಂದಿ ಅದಲ್ಲ ಫನ್ಲೆ ಈರ್ನ ಗೋಲ್ಡನ್ ಮಂಚೂರಿ ಬೇಕು ಈರ್ನ ಗೋಲ್ಡನ್ ಸೂಪ್ ಉಂಡದ ಸೂಪರ್ ಆತನ ದಲ ಬೇತ ದಲ ಬಡಿ ಎಂಕೊಂಜಿ ಗೋಲ್ಡನ್ ನೂಡಲ್ಸ್ ಬಾಡ್ಲಿ ಗೋಲ್ಡನ್ ನೂಡಲ್ಸ್ ಯಾಕೆ ಒಂಚೂರು ಉಪ್ಪು ಜಾಸ್ತಿ ಬಾಡು ಅಣ್ಣ ಉಪ್ಪು ಜಾಸ್ತಿ ಬರ್ಚಿ ಉಪ್ಪು ಜಾಸ್ತಿ ಒಂಚೂರು ಒಂದೊಂಚೂರು ಕಪ್ಪು ಒಂಚೂರು ಒಂಚೂರು ಪಾಡ್ದಾಗ ಒಂಚೂರು ಬೊಲ್ದುದ ಬೊಲ್ದುದ ಪಾಡ್ದಾಗ ಒಂಚೂರು ಪಚ್ಚದ ಕಲರ್ ಬಾಡು ಬಕ ಅವೇನು ಕಂಪ್ಲೀಟ್ ಅವೇನು ಒಂದು ಮಲ್ತದ್ದು ಕಿಂಗಿ ಪೀಸ್ ಬಂತು ಬಾಡು ನೂಡಲ್ಸ್ ಆಪಿದೆ ಬೇಯ್ತೇನೆ ಆಪ್ಡದಾರ ತೊಂದರೆ ಚೂರು ಗ್ಯಾಸ್ ಒಂಚೂರು ಸ್ಲೋದಿಲ್ಲ ಬಕ ಏನು ಗೊತ್ತನೆ ಐತೆ ರೆಡಿ ಆಪುಂಡಲ್ಲ ಅಂಚಿನದಲ್ಲ ಒಂದು ಆಪಿಜಿ ಬಕ ಯಾನ್ ಪನ್ಪಿನಾಂಡ ಅಯ್ಯಂಗಲ್ಲ ಗೋಲ್ಡನ್ ಮಂಚೂರಿ ಅಂಜನೆ ಮಸ್ತ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಉಂದಾಪು ಅಂಚದ್ದು ಯಾನ್ ಆತೊಂದು ಮಲ್ಪುಜಿ ಬಕ ಯಾನ್ ಐತೆ ಒಡೆ ಫೋಂಡಲ್ಲ ಇಂಕಿ ಪಣ್ಣ ಕೆಲವು ಜಂತ ಫುಡ್ ಎಡ್ಡೆ ಮಲ್ಪು ಅಂಚದ್ದು ಯಾನ್ ಆತೊಂದು ಮಲ್ಪುಜಿ ಅಂಚ ಕರೆಕ್ಟ್ ಯಾನೇ ಒಂದು ಮಲ್ಪನಾಗ ಏನು ಗೊತ್ತೇ ಗೋಲ್ಡನ್ ಮಂಚೂರಿ ಇತ್ತೆ ಹಾಪುಡು ಗೋಲ್ಡನ್ ಮಂಚೂರಿ ತಿನ್ನರತ್ತೆ ಗೋಲ್ಡನ್ ನೂಡಲ್ಸ್ ಅಂದು ಗೋಲ್ಡನ್ ನೂಡಲ್ಸ್ ಬಂದಾಗ ಮಸ್ತ್ ಮಿತ್ತು ಮಾಡ್ಬೋದು ಮಸ್ತ್ ಅವು ಇಂಚ ಮಾಡ್ಬೋದು ಗೊತ್ತಂಡ ಅವೇನು ಪಾಡ್ದೇಬೇಕ ನೀರುಳ್ಳಿ ಬಾಡು ಈ ರೀತಿ ಯಾನ್ ಪನ್ನೆ ಬಂದು ನೀರು ಕೂಡ ನೆಕ್ಸ್ಟ್ ಎದುರುಡೆ ಕಾಂಪಿಟೇಷನ್ ಕೊರ್ರಲ್ಲಿ ಹೆಂಗಳ ಡಾಬಿ ಬಗ್ಗೆ ಯಾನ್ ಏತ್ ಬಂಡಲ್ಲ ಏನ ಅವು ಕೊತ್ತಂಬರಿ ಮೂರ್ನಿ ಒಂಚೂರು ಕೊತ್ತಂಬರಿ ಮೂರ್ನಿ ಅಂಚ ತುಪ್ಪನಾಗ ಅಂಚ ಅವು ಇರಗೆ ಒಂದ್ ಮಾಡ್ಬೋದು ಗೊತ್ತಾಂಡೆ ಅದ್ರ ಬಗ್ಗೆ ಗೋಬಿ ಸದ್ಯ ತಿಂಡಾರ ತಿಂಡೆ ಓಡಿಯಾ ಒಂದ್ ನೂಡಲ್ಸ್ ಅವನು ಒಂಚೂರು ಗೋಬಿ ನೆಕ್ಸ್ಟ್ ಮಾಡ್ತಾ ಒಂಚೂರು ಕೊಡ್ತು ಬಿಡ ಅಂಚೆ ಅವಂದ ಅವನ್ ಚೂರು ಮಕ್ ಬರ್ಪನದೆ ಅವನ್ ಚೂರು ಕ್ಯಾಬೇಜ್ ಒಂಚೂರು ಅಂದ
ಇರ್ದಲ್ಲ ಪೋಡಿ ಜನ ಆ ಬಣ್ಣೆ ಮಸ್ತ್ ಮಿತ್ತು ಮನ್ಪು ಎಡ್ಡೆ ಕುಕ್ಕ ಚೈನೀಸ್ ಲೆಕ್ಕ ಉಲ್ಲಿ ಚೈನೀಸ್ ಲೆಕ್ಕ ಉಳ್ಳಿ ಪಕಾಯಿನ ಮಾನೆ ಸುಳ್ಳಿಗೆ ಆ ಮಾನೆ ತೂನಾಗ ಚೈನೀಸ್ ಸ್ವಲ್ಪ ಬರ್ತೀನಿ ಹೆಂಗಲ್ಲ ಹೋಯ್ತು ಅನ್ಲಿದ ಬರ್ತೀನಿ ಮಂಡೆ ಸಮಯ ಅಂದ ಮಂಡೆ ಸಮಯ ಜತೆ ಅಂಚ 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 ಅವು ಎಡ್ಡೆ ಸುಳ್ಳೆ ಆಯನ್ ಕೈ ಮಾಡ್ರೆ ಬಿಡುಚ್ಚಿ ಅಂದ ಇರಗಿ ಆಯ ಒಂಜಿ ಗೋಬಿ ಕೊರ್ಲೆ ಕೂಡ ಎನ್ನ ಲೆಕ್ಕದ ಒಂಜಿ ಗೋಬಿ ಕೊರ ಆಗಿ ಗೋಬಿ ಲೆಕ್ಕ ಅದು ಕೂಡ ಹಿಂಗೆ ಪಿರ ಏನು ಮಲ್ಪೋದ ಪಿರ ಅದು ಒಂದು ಮಲ್ಪ ಗೊತ್ತಾಡತ್ತ ಬೇಗ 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 ಇರಗ ಒಂಜಿ ಗೋಬಿ ಪಾರ್ಸೆಲ್ ಮಲ್ಪ ಎನ್ನ ಲೆಕ್ಕದ ಇಲ್ಲೇ ತೊಂದ್ರೆ ಜಿ ಈ ಪತ್ತೊಂಬಲ್ಲಿ ದಾಲ್ ಮಂಡೆ ಚಾಲ್ ಪಚ್ಚಿ ಮನಸ್ಸು ಮಾತ್ರ ಮೈದ ಕಡಲ ಲೆಕ್ಕನೆ ದಾಲ್ ಮಂಡೆ ಚಾಲ್ ಪಡ್ಚಿ ಅತ್ತ ಅಂಚತ್ ಅಪ್ಪಂಡ ಕೆಲವರ ಮಂಡೆ ತೇನೆ ಕಾಮಿಡಿ ಬಾತಿರು ಮಂಡೆ ಸರಿ ಇಜ್ಜಿ ಅಂಚಾದ ಅಂಚಾದ ಅಂಚ ಬೇಗ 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 ಬಾಬಂಚೂರು ಏನು ಮಾಡ್ಬೋ ಕಂಪ್ಲೀಟ್ ಮುಲ್ಪ ಬರ್ತದೆ ಮುಪ್ಪದಿದ್ದು ಇಂಚಾಲ್ಬು ದಾಲ ಮಂಡೆ ಚಾಪ್ಸಿ ಅವು ಕೂಡ ಬೇಗ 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 ಅಂಚ ಮತ್ತೆ ಎಡ್ಡೆ ಅದೇ ಚೂರು ಪುಂಜು ಜಾಸ್ತಿ ಆದ್ ನಾನು ಅದೇ ಅಂಚ ಆಗೊಂಚೂರು ಕೊರ್ಲಿ ಇದ್ರ ಪಂಜವೇನ ಬಚ್ಚ ಆಗ್ಮೂಲ ಅವನುಂಡತಿ ಇರುತ್ತೆ ಬಣ್ಣತ ಬೇಗ ಬೇಗ ತಗೊಳ್ಳಿ ತಿನ್ನ ಅಣ್ಣ ಸರಿ ಕಟ್ಟಿದೀನು ಇದು ನನ್ನ ಲೆಕ್ಕದಲ್ಲಿ ಫ್ರೀ ಯಾನಿಂಚೂರು ಸಂತೋ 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 ಮೇ ರಮೇಶಿಗೆ ಕಾಲ್ ಮಾಡ್ಕೊಂಡು ಚೂರು ಹೌದಾ ಇದು ಸಂಬಳ ಐತಿ ಸಂಬಳ ಈ ಜನ ಸರಿಗಟ್ಟು ಕೊರ್ಪಿನಿಂಚಿ ದಿನಕ್ಕೆ 100 ರೂಪಾಯಿದ ಲೆಕ್ಕ ಅವಳುಂಡತಿ ಕೆಲವು 5-6 ಕೊರ್ಪಿನಿಂಚಿ ಎಂಕ್ 2,500 ಸಂಬಳ ಖಾಲಿ ಯಾನ್ ಸತ್ಯ ನೋಡಿ ನಾನು ಈಗಂತ ಫಾಸ್ಟ್ ಫುಡ್ ಅಂಗಡಿ ದೂರ ಬರ್ತೀನ ಐತೆ ಫಾಸ್ಟ್ ಫುಡ್ ಅಂಗಡಿ ದೂರ ಬೈದಿನ ಓಲ ಬರಿಟುಂಡತೆ ಯಾನ್ ಒಂಜಿ ಪಾಡ್ಗ ಕೆಲವು ಜನ ಬಂದಿರು ಈರ್ನ ಅಟಿಲಿ ಅಡ್ಡ ಆಯನ ಫಾಸ್ಟ್ ಫುಡ್ ಈ ಜನ ಏನ ಕ್ಲೀನ್ ಅದು ಉಪ್ಪರಿ ಉಡ್ಪಿನಿ ಎಂಕುಂಡತೆ ಆಕ್ಚುಲಿ ಎಂಕ ಕ್ಲೀನ್ ಮಾತ ಅದು ಇರೇಗ ಆಯ ಕೊರ್ಪು ನೋಡ್ದ 50 ರೂಪಾಯಿ ಜಾಸ್ತಿ ಕೊರ್ಪು 50 ರೂಪಾಯಿ ದಿನಕ್ಕೆ ತಿಂಗೊಳ್ಗ ಆಯ ಏತು ಕೊರ್ಪು ಅವೆಡ್ದು 50 ರೂಪಾಯಿ 50 ರೂಪಾಯಿನೇ ಬರ್ಬೇಕು 100 ರೂಪಾಯಿ ಎನ್ನೊಟ್ಟು ಬರ್ಪಾನ ಜಾವರ್ನ ರೂಪಾಯಿ ಜಾವರ್ನ ಅಂಚ ಏನು ಗೊತ್ತಿದೆ ಏನು ಅನುಭವದಲ್ಲ ಇನ್ನು ಕೊಡಿದ ಅನುಭವಕ್ಕೆ ಯಾನು ಒಂಜಿ 17 ವರ್ಷದ ಯಾನು ಊರು ಬಿಡ್ದು ಬೊಂಬೆ ಹೋತೆ ಇರ್ನ ಉಪ್ಪು ಬಿಡ್ತಿ ಇರ್ನ ಮೂಜಿ ಸ್ಯಾಂಪಲ್ ತಿಂಡಿ ಆತ ಇಂದು ನನ್ನ 2 ದಿನ ಎನ್ನ ಕೈದ ಗಮ್ಮೆ ಹೋಗ್ಬಿಡಿ ಅಂಜ ಈ ಬರ್ಪು ನಡ ಎಲ್ಲಂಗೆನೆ ಫಾಸ್ಟ್ ಬಿಟ್ಟು ದೇವಗಾದ ಮೂಲ ಇತ್ತೇನೆ ಎನ್ನ ರಡ್ಡು ಉಂಟುಂಡು ಬರಡು ಎಲ್ಲ ಬರಡು ಯಾನ್ ಪಾಪ ಸಾಮಲ್ಲ ಇದ್ದಪ್ಪ ಯಾನು ಅವ್ರು ಪಂಡತೇನೆ ಓ ಯಾನಿಗೆ ಆರ್ಡರ್ ಮಾಡ್ತು ಬರ್ಪಾರ 40,000 ಪುಲಾವ್ ಪನ್ನೀರ್ ಮಾಡ್ಕೊಂಡು ನಡತೆ ಯಾಕಂದ್ರೆ ಜನ ಉಂಟು ಜನ ಯಾನು ದಾಳ ಮಂಡ ಮಲ್ಪೂಜಿ ಗೊತ್ತದೆ ಎಂಗ್ಳು ಜನ ಇದ್ದಿದ್ದಲ್ಲ ಅಂದ್ರೆ ಜನ ಇದ್ದಿದ್ದ ಹೆಂಗೆ ಚೂರು ಬಂಗಾವು ಸಂಬಳ ಎಂತ ಅಂದ್ ಪಕ್ಕದಾಲ ಒಂದು ಇಜ್ಜಪ್ಪ ನಾನು ಇಜ್ಜಿ ಯಾನ್ ಬರ್ತಾರೆ ಗ್ಯಾರಿಗೆ ಸಂತುಗ ಬರ್ತಾರೆ ಅಂದ ದೀಪ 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 ಸಂತು ಏನು ಗೊತ್ತು ಎಲ್ಲ ಇಂಜಿ ಓಯ್ ಎಲ್ಲಿ ಹೋದ್ರು ಓಯ್ ಎಲ್ಲಿ ಹೋದ್ರು ಮಾಡ್ರ ಓಯ್ ನೋಡಿವೆ ಆಯ್ತು ಗೊತ್ತು ಅಣ್ಣ ಸಂತ ಸಂತ ಅವೇ ಬಂದ್ಬಿಡಿ ಹೋಟೆಲ್ ಮಲ್ಪುಂಡಲ್ಲ ನಂಗೆ ಗೊತ್ತು ಬಿಡಿ ಜನಕ್ಕೆ ನಮ್ಮೊಂದಿನ ಇಂಜಿನ್ ಹ್ಯಾಪಿನಿ ಸಾಯ್ತು ಬಾರೆ ನನ್ನ ಯಾರೇ ಮಲ್ಸ ಇವ್ಡ ಅರೆ ಮಾರ್ಲೆ ಬರ್ತಾರೆ ಮಂಚೂರಿ ದಿನ ಐತೆ ಜಾಸ್ತಿ ಓಕೆ ರೆಡಿ ಮಂಡ್ಯಡಿಸ್ತೀನಿ ಪೂರ ಬಿಜೆ ಬರ್ತೀನಿ ಅವೇನು ಕೂಡ ಒಲೆ ಪಾಡ್ದು ಯಾನು ಒಕ್ಕಾಡೆ ಹೋಯ್ ಯಾನು ಉಂಡತಿ ಯಾನು ಇಚ್ಚಿರ ಉಂಡತಿ ಯಾನು ಪಟಾಕಿ ಏನೇ ಬೆಂಚಿನಿ